ಬಡಕೈಡ್ದು ಬೈಂದೂರು ಮುಟ್ಟ ತೆಂಕೈದ ಕಾಸರಗೋಡು ಮುಟ್ಟ ಪಡ್ಡೈಡು ಅರಬಿ ಕಡಲು ಮೂಡಾಯಿಡು ಗಟ್ಟ ಮುಟ್ಟ ಪರಶುರಾಮ ದೇವೇರ್ನ ಕುಡರಿಗು ಪುಟ್ಟಿನ ಈ ನಮ್ಮ ತುಳುನಾಡು ನೂರೆಪೇರ ಕಡಲುಗೆ ಸಿಲಿ ನೀರ ಒಸರಿಗೆ ಸಾರ ಎಸಲ ಉಸುಲ ತಾಮರೆಗೆ ನಮ್ಮ ತುಳು ಭಾಷೆ ಅಂಚಿತ್ತಿ ಭಾಷೆ ಇನಿ ಬರವುದ ಆಸಿಡು ಕಾತೊಂದುಂಡು ತುಳುವೆರೆ ಉಡಲು ಬುಲಿತೊಂದುಂಡು ನನಾಂಡಲ ಬುಲಿಪುನ ತುಳುನಾಡು ತೆಲಿಪುಲೆಕ ಆವಡು ತುಳುವೆರೆ ಸ್ವರೋ ಸರಕಾರುಗೂ ಕೇನೊಡು ತುಳು ಭಾಷೆಗ್ ಮಾನದಿಗೆ ತಿಕ್ಕೊಡು ಬಂದುಲೆ ಉಂದುವೆ ಜೂನ್ 13 ತಾರೀಕು ಐತಾರದಾನಿ ಆಜಿ ಗಂಟೆಡ್ದು 16 ಗಂಟೆ ಮುಟ್ಟ ತುಳು ಒಫಿಷಿಯಲ್ KAKL ಪನ್ಪಿನ ಟ್ವಿಟ್ಟರ್ ಅಭಿಯಾನ ನಡಪರೆ ಉಂಡು ಮಾತಿರ್ಲ ಒಟ್ಟು ಸೇರ್ದು ಈ ಟ್ವಿಟ್ಟರ್ ಅಭಿಯಾನುಡು ಪಾಲುದೆ ತೊನೊಡು ಪಂದ್ ಬಿನ್ನಾಪು ಜೈ ತುಳುನಾಡು.